ಕೊಂಚ ಪೇಸ್ಟ್ ಪ್ಯಾಕ್ ಮಲ್ಪೊಂಡು ಮಂಜದ ಪೊಡಿ ಪೇರ್ದೆ ತೊಂದೆನು ತೊಟ್ಟದೆ ಪೇರು ಅಂಚಿನ ಲಿಂಬೆ ರಸ ಅಬಣ್ಣ ರಿಂಗ್ ಅಡ್ಡು ಪೂರ ಎತ್ತುಂಡ ಮೂನೊಂಡು ಕಲೆ ಎತ್ತುಂಡ ಪೂರ ಪೋಪುಂಡು ನಮ್ಮ ಇಲ್ಲಡೆ ತಯಾರು ಮಲ್ಪೊಲಿ ಒಂದು ಮಂಜದ ಪೊಡಿ ಪೇರು ಲಿಂಬೆ ರಸ ಯಾವ ಮಿಕ್ಸ್ ಮಲ್ತದು ಅಪ್ಲೈ ಮಾಡ್ಬಿಡಿ ಅರ್ಧ ಗಂಟೆ ಬಿಟ್ಟು ದೆಕ್ಕಂಡು ಕ್ಲೀನ್ ಪ್ಯಾಕ್ ಮಾಡ್ತಾನೆ ನಾನು ಮನೆಗೆ ಮುದ್ದಂದ ಕಳೆ ರಿಂಗ್ ಅಡ್ಡು ಬುರ ಬೆಸ್ಟ್ ಮಾಡ್ತು ಏನು ಟ್ರೈ ಮಲ್ದೆ ಹಿಂಗೆ ಕಾತುಂಡು ಅಂಚೆ ನಿಕ್ಲಿಕ್ಲ ಪನ್ನಿಯನ್ ಮೋನಡು ಒಂಜಿ ಕಲೆ ಉಂಡ ಇಜ್ಜತೆ ಯಾನು ಒಂದೇ ಪೇಸ್ಟ್ ಪ್ಯಾಕ್ ಮಲ್ಪನು ಇಲ್ಲಡು ಕೈಕ್ ಕಾರ್ಗ್ ಪೂರ ಪೂಜೆಲಿ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ನಿಕ್ಲಿ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ ತೂಲೆ ಓಲ ಸ್ಕಿಪ್ ಮಲ್ಪು ವೀಡಿಯೋ ಆಡು ಶಾರ್ಟ್ ವೀಡಿಯೋ ಪಾಡ್ನೆ ಪೂರ ತೂಲೆ ಅರ್ಧ ಗಂಟೆ ಬುಡ್ದು ಮೋನೆ ದೆಕ್ಕಂಡ ಆಂಡು ತಿಲೆಂಡ ಮೋನೆಡು ಒಂಜಿ ಅಂಡಲ ಕಲೆ ಉಂಡ ಯಾನು ಒಂದೇ ಮರ್ದು ಮಲ್ಪುನು